ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/6/26. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಬಾ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31/3/2010. ಪೂರ್ವಜ ಬೊಕ್ಕ ಪೂಜ್ಯದ ಸಮಾನ ದುಡ್ತದ ಮನಸ್ಸ ಮೂಲಕ ಸರ್ವೇರ್ನ ಪಾಲನೆ ಮಲ್ತದ ಇಡೀ ವೃಕ್ಷಗು ಸಕಾಸನು ಕೊರ್ಲ. ಈ ದಿನ ಬಾಪ್ತಾದ ಮಾತ ಕಡೆ ತನ್ನ ಪೂರ್ವಜ ಬೊಕ್ಕ ಪೂಜ್ಯ ಆತ್ಮಲೆನು ತೋಂದುಲ್ಲೆರು. ನಿಕ್ಲೆ ನಿಕಲು ಪೂರ್ವಜ ಆತ್ಮಲು ಬಂದು ತಿಳಿದಿರ್ತಾರತ್ತೆ. ಪೂಜ್ಯ ಆತ್ಮದ ನಿವಾಸವು ತಮ್ಮ ವೃಕ್ಷನು ಎದುರು ತಂದು ಬತ್ತು ತೂಲೆ ತಮ್ಮ ಸ್ಥಾನ ಉಲ್ಪಂಡು. ನಿಕಲು ಪೂರ್ವಜರ್ನ ಸ್ಥಾನ ತಿರ್ತುಂಡು ಬಂದು ತಿಳಿದಂಡು. ವೃಕ್ಷದ ಸುರುಕಂತು ಉಂಡು ಬೊಕ ಬೇರಡ್ಲ ಉಂಡು. ಬೇರಡ್ದ ಇಡೀ ವೃಕ್ಷಗೂ ಪಾಲನೆ ದಿಕ್ಕೊಂಡು ಆಯ್ನೇದವರ ನಿಕಲು ಇಡೀ ವೃಕ್ಷದ ಕೊಂಬೆ ರೆಂಬೆ ಇರೆತ್ತ ಪಾಲನೆ ಮಲ್ಪನಕುಲು ಸಕಾಸ್ ಕೊರ್ಪುನ ಪೂರ್ವಜಾತ್ಮ ಕೊಲ್ಲರು. ಪೂರ್ವಜರ್ನ ಜೊತೆ ಪೂಜ್ಯರ್ಲ ಸಹ ಆದುಲ್ಲರು. ಬೇರದ ಮೂಲಕ ಕಡೇತ ಇರೆಕ್ಲ ಸಹ ಸಕಾಸ ದಿಕ್ಕೊಂಡು. ನಿಕ್ಲೇನು ನಿಕಲು ಇಡೀ ವೃಕ್ಷಗೂ ಶಕ್ತಿ ಕೊರ್ಪುನಕುಲು ಬಂದು ಅನುಭವ ಮಲ್ತೊಂದುಲ್ಲರು. ಎಂಗ್ಲು ಪೂರ್ವಜರು ಆತ್ಮರೂಪಿ ಕೊಂಬೆ ರೆಂಪೆಲೆಗ್ ಬೊಕ್ಕ ಇರೆಕ್ಲೆಗ್ ಶಕ್ತಿ ಕೊರೊಂದುಲ್ಲ ಪನ್ಪುನ ನಶೆಪ್ಪುಂಡೆ. ಎಂಚ ಬ್ರಹ್ಮ ಬಾಬಾಗ್ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದ್ ಪನ್ನಗ ನಿಕ್ಲು ಅರ್ನ ಜೋಕ್ಲು ಜೊತೆಕರ್ಲ ಸಹ master great great grand father ಆದುಲ್ಲರು. ಇಡೀ ವೃಕ್ಷದ ಆತ್ಮದ ನಿಕಲು ಪೂರ್ವಜಾತ್ಮದ ಕಡೆ ಆಕರ್ಷಣೆ ಉಂಟು. ನಿಕಲು ಪೂರ್ವಜಾತ್ಮರು ಅಗಲ ಪಾಲನೆ ಶಕ್ತಿದ ಮೂಲಕ ಮಲ್ಪರು. ಎಂಚ ನಿಕಲು ಮಾತ ಪೂರ್ವಜಾತ್ಮದ ಅಪ್ಪ ಮಲ್ತದೇರು. ಆಯ್ನದವರ ಅಪ್ಪ ಎಂಚ ಮಲ್ತದೇರು, ಶಕ್ತಿದ ಮೂಲಕ ಮಲ್ತದೇರು. ಅವೇ ರೀತಿ ನಿಕಲು ಸಹ ಪೂರ್ವಜರ ಸಂಬಂಧದ್ದು ಶಕ್ತಿದ ಮೂಲಕ ಅಕಲ ಪಾಲನೆ ಮಲ್ಪನಕಲು. ವರ್ತಮಾನ ಸಮಯದ ಮಾತ ಆತ್ಮ ದುಃಖಿಯಾದ ಪಣಂದು ಪುಣೆನು ತೂವೊಂದುಲ್ಲರು. ಅಕಲ್ನಕಲ ದೇವಿ ದೇವತೆలను ಬಲೆ ಎಂಕ್ಲ ರಕ್ಷಣೆ ಮಲ್ಪಲೆ, ಎಂಕ್ಲೆ ಶಾಂತಿ ಕೊರ್ಲೆ, ಎಂಕ್ಲೆ ಶಕ್ತಿ ಕೊರ್ಲೆ, ಓ ಕ್ಷಮಸಾಗರ ಪೂರ್ವಜರು ಎಂಕ್ಲಿಗೆ ಪಾಲನೆ ಕೊರ್ಲೆ ಬಂದು ಬೊಬ್ಬೆ ಪಾಡಬಲ್ಲೇರು. ಆಯ್ನದವರ ಈ ಶಬ್ದ ನಿಕಲು ಪೂರ್ವಜಾತ್ಮದ ಕೆಬಿಗೆ ಕೇನೊಂದುಂಡೆ. ಎಂಕುಲಿಯ ಪೂರ್ವಜರು ಪನ್ಪನ ಅನುಭವ ಮಲ್ಪರ. ಇಡೀ ವೃಕ್ಷಡು ತುಲೆ ಬೇತೆ ಧರ್ಮ ಆತ್ಮಲ್ಲ ಸಹ ಉಲ್ಲೇರು. ಆಯ್ನದವರ ವೃಕ್ಷಡು ಕೊಂಬೆ ರೆಂಬಲು ಉಪ್ಪುನ ಕಾರಣ ಅಕುಲ ಅಕ್ಲಿನ ಅವೇ ದೃಷ್ಟಿದ್ದು ತೂಪಿರು. ಅಕಲ ಪೂರ್ವಜರು ನಿಕುಲೆ ಅದುಲ್ಲರು. ಒವ್ವೇ ಧರ್ಮದ ಆತ್ಮದ ಜೊತೆ ನಿಕಲು ಮಿಲನ ಮಲ್ಪನಗ ಮೊಕುಲ್ಲ ಎಂಕಲ್ನ ವೃಕ್ಷದ ಕೊಂಬೆ ರೆಂಬೆಯಾದುಲ್ಲೇರು ಪಂದು ತೆರಿಯವರ. ಅಕುಲ ನಿಕ್ಲಿನ ಮಿಲನ ಮಲ್ಪನಗ ಎಂಕಲ್ನ ಅಕುಲು ಪಂದ ತೆರಿವೇರು. ಎಂಕಲ್ನ ಅನುಭವ ಪಂಡ ಎಂಕಲ್ನ ಪಂಡದ ಅನುಭವ ಆ ಆತ್ಮಲಿಗ್ಲ ಸಹ ಹಾಕೊಂಡು ಬೊಕ್ಕ ಆವಡ ಹಾಕೊಂಡು ಆಯ್ನದವರ ಈತು ನಾಶೆ ಈತು ಉಲಹಿದ ದಯೆ ನಿಕ್ಲಿಗ್ ಬರ್ಕೊಂಡೆ. ದಯೆ ಮಲ್ಪಲೆ ಪಂದು ಅಕುಲು ಲೆತ್ತೊಂದುಲ್ಲೆರು. ಇತಿ ಸಮಯದ ಅನುಸಾರ ನಿಕಲು ಮಾತ ಪೂರ್ವಜಾತ್ಮ ಆತ್ಮಲು ಶಕ್ತಿದ ಮೂಲಕ ಪಾಲನೆ ಮಲ್ಪೊಡಾಪುಂಡು. ಅಕ್ಲಿಗೆ ಅವಶ್ಯಕತೆ ಉಂಡು. ಐನರ್ದವರ ನಿಕಲು ಏತು ಪೂರ್ವಜೀರಿ ಪನ್ಪುನ ನಶೆಟುಪ್ಪರು ಆದೇ ತಮ್ಮ ಮೂಲಕ ಅಕ್ಲ ಪಾಲನೆ ಆಪುಂಡು. ಲೌಕಿಕೊಡು ಎರ್ನಾಂಡಲ ಪಾಲನೆ ಮಲ್ಲಕ್ಲ ಮೂಲಕ ಆಪುಂಡು. ಅಕ್ಲೆ ತಮ್ಮ ಶರೀರದ ತಿನ್ಪುನವು ಪರಪುನವು ಬೊಕ್ಕ ವಿದ್ಯೆ ಓ ಸಂಪಾದನೆ ಆಧಾರವಾದುಂಡು ಐತ ತಯಾರಿ ಮಲ್ಪೇರು. ಎಂಚ ಅಪ್ಪ ನಿಕ್ಲು ಜೋಕ್ಲಿಗೆ ಬೇತೆ ಬೇತೆ ಶಕ್ತಿದ ಮೂಲಕ ಪಾಲನೆ ಮಲ್ಪೇರು. ಅವೇ ರೀತಿ ಇಡೀ ವೃಕ್ಷದ ಕೊಂಬೆ ರೆಂಬೆದ ಇರೆತ ಪಾಲನೆ ಮಲ್ಪನವು ಇತ್ತೆ ತಮ್ಮ ಕಾರ್ಯವಾದುಂಡು. ಈ ರೀತಿ ಉತ್ಸಾಹ ನಿಕಲು ಪೂರ್ವಜ ಆತ್ಮಗೂ ಬರ್ಪುಂಡೆ. ಪೂಜ್ಯರ್ಲಾದುಲ್ಲ ಪನ್ಪುನ ನಶೆ ಉಂಡೆ. ತುಲೆ ಇಡೀ ರಾముడు ಏತ ನಿಕಲು ಆತ್ಮಲಿಗೆ ಕಾಯ್ದೆ ಪ್ರಮಾಣ ಪೂಜೆ ಹಾಕೊಂಡು ಆತ ಒವ್ವೇ ಮಹಾತ್ಮ ಧರ್ಮಪಿತರೆಗ್ಲಾಪುಜಿ. ತಮ್ಮ ಪೂಜೆ ನಿಯಮ ಪ್ರಮಾಣ ಆರತಿ ಭೋಗ ದೀಪನವು ಈ ರೀತಿ ಏರಿಗ್ಲಾಪುಜಿ. ಗಾಯನ ತುಲೆ ನಿಕ್ಲಿಗ್ ಕಾಯ್ದೆ ಪ್ರಮಾಣ ಕೀರ್ತನೆ ಆಪುಂಡು. ಏರ್ನಲ ಈ ರೀತಿ ಗಾಯನ ಆಪುಜಿ. ಐನೇರ್ದವರ ನಿಕ್ಲು ಪೂರ್ವಜರ್ನ ಜೊತೆ ಪೂಜ್ಯರ್ಲಾದುಲ್ಲರು. ಡ್ರಾಮುಡು ತಮ್ಮ ಅಂಚ ಪೂಜೆ ಅಂಚನೆ ಗಾಯನ ಏರ್ನಲ ಆಪುಜಿ. ಬಾಪ್ತಾದ ಅಂಚಿನ ನಿಕ್ಲು ಪೂಜ್ಯ ಬೊಕ್ಕ ಪೂರ್ವಜ ಆತ್ಮಲಂತೂ ಏತ್ ಖುಷಿ ಆಪಿರು. ಬಾಬಾ ಹೃದಯದ ಪದೇ ಪದೇ ವಾಹು ಎನ್ನ ಸರ್ವ ವೃಕ್ಷದ ಪೂರ್ವಜ ಬೊಕ್ಕ ಪೂಜ್ಯ ಆತ್ಮಲೇ ವಾಹು ಪಂದು ಬರ್ಪುಂಡು. ವರ್ತಮಾನುಡು ಬಾಪ್ತಾದ ನಿಕಲು ಜೋಕುಲು ಮಾತೆರೆಗ್ಲ ತಮ್ಮ ಸಮಾನ ಬಾಬನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಆಪನ ಒಯ್ದುಂಡು ಅವು ಈ ರೂಪನು ತುಯರೆ ಇಷ್ಟ ಮಲ್ಪಿರು. ಐಕಾದು ಒಂಜಿ ಪಾತ್ರ ಜೋಕುಲು ಗಮನಡು ದೇವನುಡು ಮಾತ ಜೋಕುಲು ಪುರುಷಾರ್ಥ ಮಸ್ತ್ ಎಡ್ಡೆ ಮಲ್ಪುನವು ಬಾಪ್ತಾದ ತೂಂದುಲ್ಲಿ ರಾಂಡ ಸದಾ ಪನ್ಪುನ ಶಬ್ದ ಪ್ರತಿಯೊಂಜಿ ತಮ್ಮ ಪುರುಷಾರ್ಥಡು ಸೇರ್ಸವನುಡು. ಅಟೆನ್ಷನ್ ಕೊರಡು ಬಾಪ್ತಾದ ಜೋಕುಲೇನು ಕೇನುವಿರು. ಎಂಚ ಬಾಬಾ ನಿಕುಲು ಮಾತ ಜೋಕುಲಿನ ಶ್ರೇಷ್ಠ ಸಮಾನಧಾರಿ ಆತ್ಮದ ರೂಪಡು ತೂತೆರು. ಅವೇ ರೀತಿ ನಿಕುಲು ನಿಕುಲೇನು ಸಹ ಸ್ವಮಾನಧಾರಿ ಪಂದು ತೇರಿದಾರ. ಎಂಕುಲ ಸಹ ಎಂಕುಲ ರಾಜ್ಯಗು ಪೊಕ್ಕ ಬಂದು ಜೋಕುಲು ಇಷ್ಟ ಮಲ್ಪಿರು. ಬಾಪ್ತಾದಲ್ಲ ತೂತೆರು. ಇತ್ತೆ ಇಲ್ಲಗ ಪೋಡು ಪನ್ಪುನ ಆ ಒಂಜಿ ಶಬ್ದ ಹೃದಯಡು ಪನೊಂದುಪ್ಪೆರು. ಇತ್ತೆ ಇಲ್ಲಗ ಪೋಡು ರಿಟರ್ನ್ ಜರ್ನಿ ಮಲ್ಪೊಡು. ಇಂದೆಕಾದ್ ಬಾಪ್ತಾದ ಇಡೀ ಸಮಯ ನಿಕ್ಲೆ ನಿಕ್ಲು ಓವಾಂಡಲ ಸೇವೆಡು ಬಿಸಿಯಾದ ದೀವನ್ಲೆ ಬಂದು ಸುರುಕೆ ಬಂದಿರು. ಬಾಪ್ತಾದ ತೂತೆರು ಸೇವೆದ ರುಚಿ ಸೇವೆದ ಉಮಂಗ ಉತ್ಸಾಹ ಇತ್ತೆಲ್ಲ ಜೋಕ್ಲೆಡುಂಟು. ಎಡ್ಡೆ ಸೇವೆದ ಸಮಾಚಾರಗಳು ಸಹ ಬಾಪ್ತಾದ ಕೇನುವಿರು. ಅಂಡ ಬಾಪ್ತಾದ ತೀವ್ರ ಗತಿಡು ದುಂಪು ಪೈರ ಜೋಕ್ಲೆಗ್ ವಿಶೇಷ ಅಟೆನ್ಷನ್ ಕೊರ್ಪರು. ಕೇವಲ ವಾಚ ಸೇವೆ ಅರ್ಥ ಸೇವೆ ಮಲ್ಪೇರು. ಐನದವರ ಒಂಜೇ ಸಮಯದ ಮೂಜಿ ಸೇವೆನು ಒಟ್ಟಿಗೆ ಮಲ್ತು ಮಲ್ಪಲೆ. ಮನಸ ಮೂಲಕ ಸಕಾಸ್ ಕೊರ್ಲೆ, ವಾಚ ಮೂಲಕ ಜ್ಞಾನ ಕೊರ್ಲೆ, ಬೊಕ್ಕ ಕರ್ಮನ ಪಂಡ ತಮ್ಮ ಸಂಪರ್ಕದ ಮೂಲಕ ಸಂಬಂಧದ ಮೂಲಕ ಮೋನದ ಮೂಲಕ ಈ ರೀತಿ ಸೇವೆ ಮಲ್ಪಲೆ. ಐತ ಪ್ರಭಾವ ಜೊತೆ ಜೊತೆ ಸೇವೆ ದುಪ್ಪಡು. ಒಂಜೇ ಸಮಯದ ಮೂಜಿ ಸೇವೆನು ಒಟ್ಟಿಗೆ ಮಲ್ಪಲೆ. ದೇಪಂಡ ಇತ್ತೆ ಆತ್ಮಲು ಸೇವೆಗಾದು ಒಂತೆ ವ್ಯತ್ಯಾಸ ಒಪ್ಪಡು. ಒಂತ ಬದಲಾವಣೆ ಅವಡು ಬಂದು ಇಷ್ಟ ಮಲ್ಪೇರು. ಒಂಜೇ ಸಮಯದ ಮೂಜಿ ಸೇವೆಯನ್ನು ಮಲ್ಪೆರೆ ಸಾಧ್ಯನೆ. ಆ ಸಮಯದ ವಾಚ ಮೂಲಕ ಸೇವೆ ಮಲ್ತೊಂದು ಆ ಸಮಯದ ಮನಸ ಮೂಲಕ ಬೊಕ್ಕ ಕರ್ಮನ ಪಂಡ ಸಂಪರ್ಕ ಸಂಬಂಧದ ಮೂಲಕ ಸೇವೆ ಅವನುಂಡು ಬಂದು ಚೆಕ್ ಮಲ್ತೊಂದು. ಜೊತೆ ಜೊತೆಗೆ ಹಾಕೊಂಡು ಏರಿ ಎಂಕುಲು ಒಂಜೇ ಸಮಯದ ಮೂಜಿ ಸೇವೆಯನ್ನು ಮಲ್ತೊಂದುಲ್ಲ ಬಂದು ತೆರೆಯೂರು ಅಕುಲು ಕೈದಿರುಪುಲೆ ಮೂಜಿ ಸೇವೆಯನ್ನು ಮಲ್ಪಾರ ಎಡ್ಡೆವು. ಸುರುತ ಲೈನ್ ಕಡಿಮೆ ಕೈ ದೇಗ ದೇರ್ತೊಂದುಲ್ಲೇರ. ದೇಗ ಸುರುತ ಲೈನ್ ಯೋಚನೆ ಮಲ್ತೊಂದುಲ್ಲೇರ. ಮಧುವನ ತಕ್ಕಲು ದೇರ್ತೊಂದುಲ್ಲರ. ಮಧುವನ ತಕ್ಕಲು ಕೈ ತಿರುಪುಲೆ. ಮಲ್ತೊಂದುಲ್ಲೇರ ಕೈ ತಿರುಪುಲೆ. ಒಂಜಿ ಸಮಯದ ಮೂಜಿ ಸೇವೆಲು ಐನೆರ್ದವರೈತೆ ಅಟೆನ್ಷನ್ ಪ್ಲೀಸ್. ಕೆಲವು ಸರಿ ಅತ್ತು ಎಂಚಿನ ಆಪುಂಡು ಸೇವೆ ಅಂತ ಮಲ್ಪರು ಅಂಡ ಸೇವೆಡು ನಿಕ್ಲೆಗು ಬೊಕ್ಕ ಜೊತೆಗಾರರ ಸಂತುಷ್ಟತೆ ಪೊಡು. ದೇಪಂಡ ಸೇವೆದ ಫಲ ಸಂತುಷ್ಟತೆ ಬೊಕ್ಕ ಖುಷಿ ಆದುಂಡು. ಸೇವೆಯಂತೂ ಮತ್ತದ ಅಂಡ ಏಪ ಸ್ವಯಂ ಜೊತೆಗಾರರ ವಾಯುಮಂಡಲ ಮಾತ್ರ ಸಂತುಷ್ಟತೆ ವೈಬ್ರೇಷನ್ ಉಪ್ಪುನಗ ಸೇವೆದ ಖುಷಿ ಆಪುಂಡು ಅಂದು ತೆರಿಪದೆ. ಸೇವೆದ ಸಫಲತೆಗಾದ ಮೂಜಿ ಪಾತ್ರನು ವಿಶೇಷವಾದ ತೆರಿಪದಿರು ನೆನಪು ಪೋಡು. ಸುರೂತ ನಂಬರ್ ಸೇವೆ ಪಂಡ ನಿಮಿತ್ತ ಭಾವ, ನನಜಿ ನಿರ್ಮಾಣ ಭಾವನೆ, ಮೂಜಿನದು ನಿರ್ಮಲವಾಣಿ ಭಾವ ಭಾವನೆ ಬೊಕ್ಕ ಸ್ವಭಾವ ಇನ್ನು ಮಾತ್ರ ಸೇವೆಯ ಜೊತೆ ಜೊತೆಗೆ ಉಪ್ಪುನಾಗ ಸ್ವಯಂ ಸಂತುಷ್ಟ ಆದುಪ್ಪೇರು. ಬೊಕ್ಕ ಜೊತೆಗರ್ಲ ಸಂತುಷ್ಟ ಆದುಪ್ಪೇರು. ಬೊಕ್ಕ ಏರ್ನ ಸೇವೆ ಮಾಡ್ತಿದ್ದಾರೆ ಅಕಲ ದುಮ್ಮು ಪೊಂದುಪ್ಪೇರು. ನಿಮಿತ್ತ ಭಾವದಕುಲು ಬಾಬನ ಕಡೆ ಸಂಬಂಧ ಜೋಡಣೆ ಮಲ್ಪೇರು. ಒಂಜಿ ವೇಳೆ ನಿಮಿತ್ತ ಭಾವ ಇಚ್ಚಿ ಬಂದಿತ್ತಲ್ಲ ಭಾವ ಗೀತೆ ಕೈತಲ್ ಬರ ಸಾಧ್ಯ ಇಚ್ಚಿ ಏಪ ಸೇವೆ ಮಲ್ಪರು ಅಪಗ ಭಾವ ಭಾವನೆ ಬೊಕ್ಕ ಸ್ವಭಾವದ ಎಡ್ಡೆದೆ ಪಂಡ ಎಡ್ಡೆದುಂಡೆ ಪಂದು ಚೆಕ್ ಮಲ್ತೊಂಡೆ. ವರ್ತಮಾನೋಡು ಬಾಪ್ತಾದ ತೂವೊಂದುಲ್ಲೆರ್. ಓವು ಬಾಪ್ತಾದನ ಮೂಲಕ ಪಾತೆರಾದು ಮೂಲ ಪಾತೆರಾದುಂಡು. ಪ್ರತಿಯೊರಿ ಬೊಕ್ಕ ನಿಕುಲು ಒಲ್ಪ ಸೇವೆಗ್ ಪೋಪರು ಐನೆರ್ದವರ ಜೊತೆಗಾರರು ಸಂತುಷ್ಟ ಆದುಲ್ಲೆರ್ ಪಂದ್ ಚೆಕ್ ಮಲ್ತೊನ್ಲೆ. ದೇವನ ಸೇವೆದ ಸಫಲತೆಯಾದುಂಡು ಸಂತುಷ್ಟತೆ ಫಲ ಪ್ರಾಪ್ತಿಯಾದವಡು ಖುಷಿ ಪ್ರಾಪ್ತಿಯಾವಡು ಜೊತೆ ಜೊತೆಗೆ ಒಂಜಿ ಪಾತೆರ ಬಾಪ್ತಾದ ಸೂಚನೆ ಕೊರ್ಪೆರು. ನಡತೊಂದು ಬರ್ತೊಂದು ಸಂಘಟನೆ ಉಪ್ಪರು ಎರಾಂಡಲ ಸೇವೆಡು ಜೊತೆ ಉಪ್ಪರು ಐನೆರ್ದವರ ಒರಿಯ ಒರಿಯನು ಆತ್ಮದ ರೂಪೋಡು ತೂದು ಆತ್ಮದ ರೂಪೋಡು ತೂವೊಂದುಲ ಉಲ್ಲೆರ್ ಅಭ್ಯಾಸ ಮಲ್ಪೆರು. ಅನ ಆತ್ಮನು ತೂನಗ ಆತ್ಮನ ನಿಜ ಸಂಸ್ಕಾರದ ರೂಪೋಡು ತೂಪರ ಅತನ ಓವು ಮಿಕ್ಸ್ ಸಂಸ್ಕಾರ ಉಂಡು ಅವು ತೋಚಿದು ಬರ್ಪುಂಡು. ಆತ್ಮ ಎದೆಟ್ ಪಾಸ್ ಆದುಂಡು ಆಂಡ ವಾ ಸಂಸ್ಕಾರೊಡ್ದು ತೂಪರ ಆತ್ಮನ ನಿಜ ಸಂಸ್ಕಾರದ ಜೊತೆ ಸಂಬಂಧಡು ಬರ್ಪರ ಅತನ ವರ್ತಮಾನ ಸಂಸ್ಕಾರಗಳ ಎದುರುಡು ಬರ್ಪುಂಡು. ಐನೆರ್ದವರು ಈ ದಿನ ತನಿ ಎರಣ ಆಂಡಲ ಆತ್ಮದ ರೂಪೊಡು ತೂದು ಆಂಡ ಆತ್ಮದ ವಾ ನಿಜ ಸಂಸ್ಕಾರ ಉಂಡು ಆ ರೂಪೊಡು ತೂಲಿ ಪಂದು ಬಾಪ್ತಾದ ಪನ್ಪೆರ್. ಒರಿಯ ಕೊರಿ ಕೆಲವೊಂದ್ಸರಿ ಪಾತೆರ ವಾ ಪಾತೆರ ನಡತೊಂದುಂಡು ಅವು ಆಪುಜಿ ಇತ್ತೆ ಆತ್ಮದ ರೂಪೊಡು ತೂಪರ ಅಂಡು ಜೊತೆಟು ವರ್ತಮಾನ ಸಂಸ್ಕಾರ ಬತ್ತು ಬಿಡ್ಪುಂಡು. ಒರಿಯ ಕೊರಿ ಸಂಪೂರ್ಣ ಸ್ಥಿತಿ ಓವು ಆವಡೋ ಐಟು ಕೊರತೆ ಅದು ಬಿಡ್ಪುಂಡು. ಐನೆರ್ದವರ ನಿಜ ಸಂಸ್ಕಾರ ಇತ್ತಿನ ಆತ್ಮನು ತೂಲೆ ಈತ ಸಂಘಟನೆ ವಾ ಆಚರಣೆ ಬರ್ಪುಂಡು ಅವು ಸಮಾಪ್ತಿಯಾದ ಬಿಡ್ಪುಂಡು. ಈ ಬ್ರಾಹ್ಮಣ ಪರಿವಾರ ಶ್ರೇಷ್ಠ ಪರಿವಾರ ಆದುಂಡು. ಪರಿವಾರದವು ಮಸ್ತ್ ಮಹಿಮೆ ಉಂಡು. ಈ ಈಶ್ವರ್ಯ ಪರಿವಾರ ಪದೇ ಪದೇ ದಿಕ್ಕುಜಿ ಕಲ್ಪೊಡು ಒಂಜೇ ಸರಿ ಈಶ್ವರ್ಯ ಪರಿವಾರ ತಿಕ್ಕದನು. ಈತ ಮಲ್ಲ ಪರಿವಾರ ಇಡೀ ಕಲ್ಪೊಡು ಏಪಲ ದಿಕ್ಕುಜಿ. ಪರಿವಾರದ ವಿಶೇಷತೆಯನ್ನು ತಿಳಿಯು ನಾವು ಬೊಕ್ಕ ಪರಿವಾರಡು ನಡಪುನವು ಒಂಜಿ ಮಹಾನ್ ಸಬ್ಜೆಕ್ಟ್ ಆದುಂಡು. ಸುರುಕು ತೆರಿಪದರಿ ಈ ಜ್ಞಾನದ ತಲಪಾಯ ನಿಶ್ಚಯ ಆದುಂಡು. ಬೊಕ್ಕ ನಿಶ್ಚಯಡು ನಾಲು ಪಾತೆರನುಂಡು. ಬಾಪ್ತಾದ ಬಾಪ್ ಬೊಕ್ಕ ದಾದ ಜೊತೆಟೆ ಉಲ್ಲೆರ್. ಬೊಕ್ಕ ನಾಲೆಜ್ದ ಮಿತ್ತು ಡ್ರಾಮದ ಮಿತ್ತು ಪರಿವಾರದ ಮಿತ್ತು ಮಾತೆಟ್ಲ ನಿಶ್ಚಯ ಉಂಡು. ಐನೆರ್ದವರ ನಿಶ್ಚಯ ಬುದ್ಧಿದಕ್ಲು ಸಹಜ ಪುರುಷಾರ್ಥಿ ಆದ್ ಬಿಡ್ಪೆರ್. ಎಂಚ ಬಾಪ್ತಾದನ ಮಿತ್ತು ನಿಶ್ಚಯ ಉಂಡು ಅವೇ ರೀತಿ ಪರಿವಾರದ ಮಿತ್ರ ಅವಶ್ಯವಾದ ನಿಶ್ಚಯ ಇಪ್ಪುಂಡು. ಎಂಚ ತುಲೆ ಒವಾಂಡಲ ಪಾತೆರದ ಪೇಕಿಂಗ್ ಮಲ್ತೆರಡ ಎಂಚಿನ ಮಲ್ಪರ ನಾಲ್ ಕಡೆ ರೈಟ್ ಮಲ್ಪರತ್ತೆ ಒಂಜಿ ಕಡೆ ಅಂಡಲ ರೈಟ್ ಮಲ್ತಿಜಿ ಬಂದಿತ್ತಂಡ ಏರ್ಪೇರಾಪುಂಡು. ಅವೇ ರೀತಿ ಬಾಬಾ ಜ್ಞಾನ ಜ್ಞಾನೊಡ್ಲ ವಿಶೇಷವಾದ ಡ್ರಾಮ ಬೊಕ್ಕ ಪರಿವಾರ ಒಂಜಿ ವೇಳೆ ನಾಲು ಪಾತೆರಲು ಶಕ್ತಿಶಾಲಿ ಆದಿಚ್ಚಿಂದಿತ್ತಂಡ ವಿಘ್ನರು ಬರ್ಪುಂಡು. ವಿಘ್ನರು ಪಾರು ಮಲ್ಪುನಿಟ್ಟು ಟೆನ್ಷನ್ ಕೊರಡು. ಐದು ಪರಿವಾರನು ತೆರಿದು ಪರಿವಾರದ ಜೊತೆ ಪ್ರೀತಿ ಒರಿಯ ಕೊರಿ ತೆರಿಯು ನಾವು ಮಸ್ತ್ ಅವಶ್ಯಕತೆ ಉಂಟು. ಆಯ್ನಿಡ್ದವರ ಪೂರ್ವಜ ಆದುಲ್ಲರ ಪೂಜ್ಯ ಆದುಲ್ಲರ ಆಯ್ನಿಡ್ದವರ ಈ ಪಾತೆರನು ನಿಕ್ಲಡ ಬೊಕ್ಕ ನಿಕ್ಲನ ಜೊತೆಗಾರಡ ಜೊತೆ ಬರಡು ಎಂಚಿನ ಅವಳು ನಂಬರ್ ವರಂತ ಉಳ್ಳರತ್ತೆ. ಆಂಡ ಬ್ರಾಹ್ಮಣ ಪರಿವಾರದ ವಿಶೇಷತೆ ಕಾರ್ಯ ಆಶೀರ್ವಾದ ಕೊರ್ಪುಣ ಬೊಕ್ಕ ಆಶೀರ್ವಾದ ಅಂತ. ಕೆಲವು ಜೋಕ್ಲು ಪನ್ಪೆರು ಬೇತೆಕ್ಲು ಕ್ರೋಧ ಮಲ್ತೊನ್ನಾಗ ಆಶೀರ್ವಾದ ಎಂಚ ದೇತೊನ್ನವು ಆಶೀರ್ವಾದ ಅಂತೂ ತೆತೊನ್ನುಜ್ಜಿ ಕೋಪ ಮಲ್ತೊನ್ನೆರು ಎಡ್ಡೆವು ಅಕ್ಲು ಸಂಸ್ಕಾರ ವಶಾದು ಶಾಪ ಕೊರಿಯರು. ನಿಕುಲು ಆಶೀರ್ವಾದನ ಕೊರ್ರೆ ಇಷ್ಟ ಮಲ್ಪರ ಅಂಡಾಕುಲು ಶಾಪನೆ ಕೊರ್ಪೇರು. ಅಕ್ಲು ಶಾಪ ಕೊರಿಯರಡ ದೇತೊನ್ನಕುಲು ಏರಾದುಲ್ಲೇರು ಪಂದು ಬಾಪ್ತಾದಕ್ಕೇನೀರು. ದೇತೊನ್ನಕುಲು ನಿಕುಲು ಅತ್ತು ಅಕುಲು ಅಕುಲು ಕೊರುಪುನಕುಲು ಆದುಲ್ಲೇರು ನಿಕುಲು ದೇತೊನ್ನಕುಲು ಆದುಲ್ಲಾರ. ಆಯನದವರು ಅಕುಲ ಶಾಪ ನಿಕುಲು ದಯಾಕು ದೇತೊಂದಾರು. ಒಂಜಿ ವೇಳೆ ಆತ್ಮನು ನಿಜ ಸಂಸ್ಕಾರದ ತೂನಗ ನಿಕುಲಿಗೆ ದಯ ಬರ್ಪುಂಡು ಸ್ವಯಂ ಸಾರ ಸುರಕ್ಷಿತ ಆದುಲ್ಲಾರ. ಶಾಪ ದೇತೊನೊಚ್ಚಿ ದೇತೊನ್ನಕುಲು ನಿಕುಲು ಆದುಲ್ಲಾರು. ದೇತೊನೊರ್ಚಿ ಕುರೊರ್ಚಿ ಆಯ್ನದವರ ಇತ್ತ ಬಾಪ್ತದ ಈ ದಿನ ಅತ್ತಂಡ ಬರ್ಪುನ ಮುಟ್ಟಗ್ಲ ಹೋಮ್ವರ್ಕ್ ಕೊರ್ಪೆರು. ಎಪಾಂಡಲ ಎರನಾಂಡಲ ಆತ್ಮನ ರೂಪೊಡು ತೂನಗ ವರ್ತಮಾನ ಸಂಸ್ಕಾರ ರೂಪೊಡು ತೂವರ್ಚಿ. ಆತ್ಮ ಬಂದು ಪನ್ನಗ ಆತ್ಮದ ನಿಜ ಸಂಸ್ಕಾರ ಓವುಂಡು ಆ ವಾಸ್ತವ ಸಂಸ್ಕಾರ ರೂಪೊಡು ಸಂಬಂಧೊಡು ಬರೆ ಬೊಕ್ಕ ದೃಷ್ಟಿಡ್ಲ ಆ ದೃಷ್ಟಿಡ್ದು ತೂನಗ ವಾ ವಿಘ್ನ ಬರ್ಪುಂಡು. ಒಯ್ತ ಕಾರಣ ಪುರುಷಾರ್ಥದ ತೀವ್ರತೆ ಬರ್ಪುಜಿ. ಆಯ್ನದವರ ಇತ್ತೆ ವೃತ್ತಿ ಬದಲಾವಣೆ ಆನಗ ದೃಷ್ಟಿ ಬದಲಾವಣೆ ಆನಗ ಪಾತ್ರಗಳು ಸಮಾಪ್ತಿಯಾದ ಬಿಡ್ಪುಂಡು. ಏರ್ನಾಂಡಲ ಓವೆ ಪಾತ್ರನು ತೂನಗ ಬಾಪ್ತಾದ ಸುರುಕು ಪಂತೆರು ಸದಾ ನಿಗುಲು ಬ್ರಾಹ್ಮಣ ಪರಿವಾರದ ಒರಿಯೊರಿಯನ ಕರ್ತವ್ಯ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆ ಕೊರ್ಪುನವು ಬೊಕ್ಕ ದೇತೋ ನಾವು ಆ ಸಂಸ್ಕಾರದ ತೂರ್ದು ನಡಪುಲೆ. ಕುಡೊಂಜಿ ಪಾತೆರನು ಪನ್ಪೆ ಸುರುಕು ಪಂತೆ ಕೆಲವೊಂದು ಸರಿ ಸಂಘಟನೆ ಪರದರ್ಶನ ಪರಚಿಂತನೆ ಬೊಕ್ಕ ಪರಮತ ಕಡೆ ಆಕರ್ಷಿತ ಆದ್ ಬಿಡ್ಪಾರು. ಇತ್ತೆ ಈ ಮೂಜಿ ಪರವನ್ನು ದೆತ್ತದು ಪಾಡ್ಲೆ ಒಂಜಿ ಪರನು ದೀವನ್ಲೆ ಆ ಒಂಜಿ ಪರ ಪರೋಪಕಾರ ಆದುಂಡು ಪರೋಪಕಾರ ಮಲ್ಪೊಡು ಬೊಕ್ಕ ಪರೋಪಕಾರಿ ಅವಡು. ಬ್ರಾಹ್ಮಣರ ಸ್ವಭಾವ ಪರೋಪಕಾರಿ ಪರದರ್ಶನಾತ್ ಈ ಪರವನ್ನು ದೆತ್ತು ಪಾಡ್ಲೆ ಈ ಮೂಜಿ ಮಸ್ತ್ ನಷ್ಟ ಮಲ್ಪುನ ಐನಿರ್ದವರ ತಮ್ಮ ಸ್ವಮಾನ ಯಾನ ಬ್ರಾಹ್ಮಣ ಆತ್ಮನ ಸ್ವಮಾನನೇ ಆದುಂಡು ಪರೋಪಕಾರ ಪಂದು ನೆನಪು ದಿವನ್ಲೆ. ಬೊಕ್ಕೊಂಜಿ ಸೀಸನ್ಡ್ ಬಾಪ್ತಾದ ಪ್ರತಿಯೊರಿಯರ ಈ ಪರಿವರ್ತನೆ ತೀಯರ್ ಇಷ್ಟ ಮಲ್ಪಿರು ಆಪುಂಡೆ ಆಪುಂಡತ್ತೆ ಕೈದೆರ್ಪುಲೆ ಕೈದೆರ್ಪು ನೆಟ್ಟು ಎಡ್ಡಾದುಲ್ಲರು ಆಂಡ ಎಂಚಿನ ಮಲ್ಪೊಡು ಎಡ್ಡೆವು ಬಾಪ್ತಾದ ಶುಭಾಶಯನ ಕೊರೊಂದುಲ್ಲೇರು ಒರಿ ಒರಿಯಗ್ಲ ಅಟೆನ್ಷನ್ ಕೊರೊಂದು ಪೊಡು ಎಂಚಿನ ಮಲ್ಪು. ಪ್ರತಿನಿತ್ಯ ರಾತ್ರಿ ಮಲ್ಪುನ ಸುರುಕು ಬಾಪ್ತಾದಾಗ ಗುಡ್ ನೈಟ್ ಪನ್ಪುನ ಸುರುಕು ತಮ್ಮ ಪೂರ್ತಿ ಲೆಕ್ಕೊನು ಕೊರಡು ಎಡ್ಡೆದನ್ ಮಲ್ಪಡ ಅತ್ತನ ಹಾಲ್ನ ಮಲ್ಪಡು ಓ ಮಲ್ತದರೋ ಐತ ಲೆಕ್ಕೊನು ಕೊರ್ದು ಬೊಕ್ಕ ಬುದ್ಧಿನ ಖಾಲಿ ಮಲ್ತದ್ದು ಗುಡ್ ನೈಟ್ ಪನ್ಲೆ. ಬಾಬನ ಜೊತೆ ಬೊಕ್ಕ ಬಾಬನ ನೆನಪುಡೆ ನಿಕ್ಲು ಜೊಪ್ಪೊಡು ತಮ್ಮ ನಿದ್ರೆ ಮಸ್ತ್ ಎಡ್ಡೆ ಅದುಪ್ಪೊಡು ಸುರುಕು ನಿಕ್ಲಿನ ಖಾಲಿ ಮಲ್ಪೊಡು ಬುದ್ಧಿಡು ಓವೇ ಪಾತ್ರನು ದಿವನ್ರೆ ಬಲ್ಲಿ ಬಾಬನ ರೂಪೊಡು ಪೂರ್ತಿ ಲೆಕ್ಕೊನು ಸತ್ಯ ಹೃದಯದ್ದು ಕೊಡ್ತೀನಿ ಅಂದ ನಿಕ್ಲು ಧರ್ಮರಾಜನ ಪುರಟು ಪೋಪನ ಅವಶ್ಯಕತೆ ಇಜ್ಜಿ ಸತ್ಯ ಹೃದಯಗೂ ಸಾಹೇಬ ರಾಜ ಆದ ಬಿಡ್ಪೇರು. ಆಯ್ನಿರ್ದವರ ಹೋಮ್ವರ್ಕ್ ತೆಗೆದಂಡೆ ಒಂಜಿ ತಮ್ಮ ಪೂರ್ವಜ ಬೊಕ್ಕ ಪೂಜ್ಯ ರೂಪದ ಸೇವೆ ನಡತೊಂದು ಬಲ್ತೊಂದು ಮಲ್ಪೊಲಿ. ಬಾಬಾ ತೂತೇರು ಈ ಜನಕ್ ಬಾಲೆ ಆರೋಗ್ಯ ಎಡ್ಡೆ ಎಡ್ಡೆಚ್ಚಿ ಬಂದಿಂದಲ್ಲ ವಿಶೇಷವಾದ ಕರಾಚಿಡು ಮನಸ್ಸ ಸಕಾಸನ್ನು ಕೊಡ್ತೀರು. ಏರೆ ನಿಮಿತ್ತ ಅದು ಪಡ ಅಂಡ ಮೊಕಲು ಪ್ರತ್ಯಕ್ಷ ರೂಪಡು ಮಲ್ತೀರು. ಅಲ್ಪದ ಆತ್ಮಲಿಗೆ ಸಕಾಸ ತೆಗೆದನು ಬೊಕ್ಕ ಉತ್ಸಾಹದ ದುಂಬು ಪೋಂದುಲ್ಲೇರು. ಈ ರೀತಿ ಬಾಪ್ತಾದ ಪ್ರತ್ಯಕ್ಷ ರೂಪಡು ಉದಾಹರಣೆ ತೂತೇರು. ಆಯ್ದವರ ನಿಕ್ಲು ಮಾತೆಲ್ಲ ಮಲ್ಪೊಲಿ ದುಕ್ಕಿಲೆಗ್ ಖುಷಿತ ಅಲೇನ ಮುಟ್ಟಾಯರೆ ಆಪುಂಡೆ. ಬೊಬ್ಬೆ ಪಾಡ್ನಕ್ಲೆಗ್ ತಮ್ಮ ಭಕ್ತರೇ ನಿಕ್ಲೇನು ಲೆತ್ತೊಂದುಲ್ಲೇರು. ತಮ್ಮ ದೇವಿಯ ತನ್ನ ಎಂಕಲ ದೇವತೆ ಏಪ ಬತ್ತ ದಯ ತೋಚಿಪವೇರು ಬಂದು ತೂವೊಂದುಲ್ಲೇರು. ನಿಕ್ಲೆಗ್ ಕೇನುಜೆ ಆಂಡ ಬಾಬಾಗ್ ಮಸ್ತ್ ಕೇನುಂಡು ಪ್ರತಿಯೊರಿಯನ್ನ ತಮ್ಮ ಭಕ್ತರನ್ನು ನಿಕ್ಲು ತೇರಿ ಹೊಂದಿಜಾರೆ. ಆಂಡ ಭಕ್ತರು ತಮ್ಮ ಇಷ್ಟ ದೇವತೆಯನ್ನು ತೇರಿ ಹೊಂದಿರು ಅಕಲಂತೂ ಲೆತ್ತೊಂದುಲ್ಲೇರು ಬೊಕ್ಕ ನಿಕ್ಲು ಪ್ರತಿಯೊರಿಯನ್ನ ಬ್ರಾಹ್ಮಣ ಆತ್ಮದ ಭಕ್ತರಾದುಲ್ಲೇರು. ಬುದ್ಧಿಹೀನ ಆದುಪ್ಪಡು ಅತ್ತಂಡ ಬುದ್ಧಿವಂತರಾದುಪ್ಪಡು ತಮ್ಮ ಭಕ್ತರಾದುಲ್ಲೇರು. ದೇಪಂಡ ಬೇರೆಡ್ದು ಕುಲ್ದರತ್ತೆ ನಿಕ್ಲು ನಾವು ಶಕ್ತಿ ಕೊರಪುನ ಪಾರಟ ಆದುಂಡಿತ್ತೆ ಮನಸ್ಸ ಸೇವೆನ ವೃದ್ಧಿ ಮಲ್ಪಲಿ ಬೊಕ್ಕ ಈತ್ ಬ್ಯುಸಿ ಆದುಪ್ಪರೋ ಆತು ನಿರ್ವಿಘ್ನ ಆಪರು ಮಲ್ಪೆರೆ ಸಾಧ್ಯನೆ. ಮನಸ್ಸ ಸೇವಿನ ಮಲ್ಪೆರೆ ಗೊತ್ತುಂಡತ್ತೆ ಗೊತ್ತುಂಡೆ ಏರೆ ಗೊತ್ತುಂಡೋ ಅಕಲು ಕೈ ತಿರ್ಪುಲೆ ಎಡ್ಡೆವು ಕೈ ತಿರ್ತಿಗೆ ಪಾಡ್ಲೆ ತಿರ್ತಿಗೆ ಮಲ್ಪಲೆ ಗೊತ್ತುಂಡೆ ಎಡ್ಡೆವು ಏರು ಮಲ್ತೊಂದುಪ್ಪೇರು ಮಧ್ಯ ಮಧ್ಯಡು ಅಕಲು ಕೈ ತಿರ್ತದ ಮಲ್ತೊಂದುಪ್ಪರ ಎಡ್ಡೆವು ನಿಯಮ ಪೂರಕವಾದ ಮಲ್ಪರೋ ಅತ್ತು ಕೆಲವೊಂದು ಸರಿ ಮಲ್ಪರು. ಒಂಜಿ ವೇಳೆ ಕೆಲವೊಂದು ಸರಿ ಮಲ್ಪುನಾಂಡ ರೆಗ್ಯುಲರ್ ಮಲ್ಪುಲೆ ಒಂಜಿ ವೇಳೆ ಒಂತೆ ಮಲ್ತರಡ ಐನು ಜಾಸ್ತಿ ಮಲ್ಪುಲೆ. ದೇಪಂಡ ಇಡೀ ಕಲ್ಪದ ಆಧಾರ ಇತ್ಯದ ಸೇವೆದ ಫಲವಾದುಂಡು. ಪೂಜಾರಿಯಾರೆ ಅತ್ತಂಡ ರಾಜ್ಯಾಧಿಕಾರಿಯಾರೆ ರಡ್ಡಿಕ್ಲ ಆಧಾರ ಇತ್ಯದ ಸೇವೆಯಾದುಂಡು. ಇತ್ಯದ ಅವಸ್ಥೆ ಇತ್ಯದ ಪಾತ್ರ ಇತ್ಯದ ಸಂಬಂಧ ಸಂಪರ್ಕ ಆಧಾರವಾದುಂಡು. ಆಯ್ನಿರ್ದವರ ಬಾಪ್ತಾದ ಇನ್ನೇನು ಇಷ್ಟ ಮಲ್ಪೇರು ದುಂಬುದ ಸರಿ ಏಪ ಸುರುಕು ಬರ್ಪರು ಬಾಬಂತು ಓಡಿಮುಟ್ಟ ನಡತೊಂದುಂಡು ಪಂದು ಪಂತೇರು ಪಂದು ನಿಕ್ಲು ಯೋಚನೆ ಮಲ್ತೊಂದುಪ್ಪು. ಇಂದೇತ ಅರ್ಥ ನಿಕ್ಲು ಎವರಡಿ ಆದುಲ್ಲರು. ಆಯ್ನಿರ್ದವರ ಸುರುತ ಸರಿ ಮಾತೆರ್ನ ಫಲಿತಾಂಶ ತಗೊಂಡಿಲ್ಲ ಏತ್ ಪರ್ಸೆಂಟ್ ಉಂಡು ಆಯ್ನಿರ್ದವರ ಜಾಸ್ತಿ ಜಾಸ್ತಿ ಅವಡು. ಬಾಪ್ತಾದಂತೂ ಸುರುರ್ದು ಪಣನುರ್ಲೇರು ಬಾ ಮಲ್ಪೊಡು ಬಂದಿತ್ತಂಡ ಇತ್ತೆ ಮಲ್ಪುಲೆ ಏಪಣ ಮಲ್ಪುನತ್ತು ಬಾಪ್ತಾದ ಕೆಲವೊಂದು ಸರಿ ಪದ್ಯನು ಕೇನೊಂದುಂಡು ಮಸ್ತಿ ಎಡ್ಡೆ ಕೇನುವೇರು. ಆಂಡ ಬಾಪ್ತಾದಾಗ ಕೆಲವೊಂದು ಸರಿ ಪದ್ಯ ಇಷ್ಟ ಆದ ಪೂಜೆ ಇತ್ತೆತ್ತೆ ಪನ್ಪುನ ಆ ಪದ್ಯ ಇಷ್ಟ ತುರಂತ ಬಂದ ತಕ್ಷಣದಾನ ಮಹಾಪುಣ್ಯ ಅದನ್ನು ತೆರಿದೆ ಇಂಚಿನ ಮಲ್ಪೊಡು ಬಂದು ಎಡ್ಡೆ ವಿಷಯ ಮಾತ ಕಡೆತ ಜೋಕ್ಲಿನ ಬಾಪ್ತಾದ ತೂದು ಎದುರುಡು ಕುಲ್ದುಪ್ಪಡು ಒಲ್ಪಾಂಟಲ ಕುಲ್ದುಪ್ಪಡಂಡ ಮಾತೆರಗ್ಲ ಬಾಬನ ನೆನಪುಂಡು ಬೊಕ್ಕ ಬಾಬಾಗಳ ಏರ್ನ ನೆನಪುಂಡು ಮಾತ ಕಡೆತ ಜೋಕುಲು ನೆನಪುಲ್ಲೇರು. ತೇಪಂಡ ಬಾಬಾ ಪ್ರತಿಯೊಂಜಿ ಜೋಕುಲಿ ಕಾದು ಬಾ ಪ್ರತಿಯೊಂಜಿ ಜೋಕುಲು ಬಾಬನ ಸಮಾನ ಅವಡು ಪನ್ಪನ ಆಶಯ ದೇವನೂರು. ಬಾಬನ ಪ್ರತಿಯೊಂಜಿ ಜೋಕುಲ ಮಿತ್ತು ಆ ಆಶಯಲುಂಡು ಐನ ನಂಬರ್ ವಾರು ತೆರೆಯುಂದಿರು. ಅಂಡ ಅಕಲ ನಂಬರ್ ಅನುಸಾರವಾದ ಆಂಡಲ ಸಂಪನ್ನರಂತೂ ಅವಡತ್ತೆ ಎಂಚೆಂಚಿನ ಮಲ್ತೊಂದುಲ್ಲೇರು ಬಂದ ಪ್ರತಿಯೊರಿನ ಪುರುಷಾರ್ಥಂಲ ಸಹ ತೂವೊಂದುಲ್ಲೇರು. ಬಾಬಾಗ ಮಸ್ತ್ ಪ್ರೀತಿ ಬರ್ಪುಂಡು, ಪರಿಶ್ರಮ ಮಲ್ಪನಗ ಮಸ್ತ್ ಪ್ರೀತಿ ಬರ್ಪುಂಡು. ಪರಿಶ್ರಮಡ್ದು ಬಿಡುಗಡೆ ಅವಡು ಪ್ರೀತಿದ ತಲ್ಲಿನ ಅವಡು ಏತು ಪ್ರೀತಿದ ತಲ್ಲಿನ ಪರು ಆತು ಪರಿಶ್ರಮ ಕಡಿಮೆ ಬೊಕ ಬಾಪ್ತಾದ ಕೈನು ದೆರ್ತೊಂದುಪ್ಪೇರು. ಬಾಬನೊಟ್ಟಿಗೆ ಪ್ರೀತಿ ಇತ್ತಂಡ ಮಲ್ಲ ದಾದಿ ಮಾತೆಲ್ಲ ಕೈ ದೆರ್ತುಪ್ಪೇರು. ಬಾಬಲ ಒತ್ತಮೇರು ಬಾಬನೊಟ್ಟಿಗೆ ಪ್ರೀತಿ ಉಂಡು, ಪ್ರೀತಿಡು ಮಾತೆಲ್ಲ ಪಾಸ್ ಆದುಲ್ಲೇರು. ಅನ್ನ ಪಾತೆರಡು ಬನ್ನಗ ಬಾಬನ ಮರೆತು ಬಿಡ್ತೇರು. ಮಾತ ಕಡೆತ ಜೋಕ್ಲಿಗೆ ಬಾಪ್ತಾದನ ಪದಮ ಪದಮದಾತ ಪ್ರೀತಿ ಬೊಕ್ಕ ಹೃದಯದ ಪ್ರೀತಿನ ಸ್ವೀಕಾರ ಮಲ್ಪುಲಿ. ಮಾತ ಮಾಲಿಕ ಜೋಕ್ಲಿಗೆ ಬಾಬಾ ಲಕ್ಷದಾತ ಸುಭಾಷೆಯನ್ನು ಕೊರನುಲ್ಲೇರು. ರಾಪರ್ ಬೊಕ್ಕ ರಾಪವರು ಎಡ್ಡೆ ವಿಷಯ. ವರದಾನ ಸ್ವಸ್ಥಿತಿತ ಮೂಲಕ ಸರ್ವ ಪರಿಸ್ಥಿತಿಯನ್ನು ಪಾರು ಮಲ್ಪನಂಚಿನ ನಿರಾಕರಿ ಅಲಂಕಾರಿ ಭಾವ. ಏರು ಅಲಂಕಾರಿ ಆದುಲ್ಲೇರೋ ಅಕಲು ಏಪುಗ್ಲ ದೇಹ ಅಹಂಕಾರಿ ಆಯ್ರೆ ಸಾಧ್ಯ ಹೆಚ್ಚಿ. ನಿರಾಕಾರಿ ಬೊಕ್ಕ ಅಲಂಕಾರಿ ಆದುಪ್ಪುನನೆ ಮನ್ಮನವಾದ ಮಧ್ಯಾಜೀವವಾದುಂಡು. ಏಪ ಸದಾ ಇಂಚಿನ ಸ್ವಸ್ಥಿತಿಟ್ ಸ್ಥಿತಾದ ಉಪ್ಪರಂದಿತ್ತನ ಸರ್ವ ಪರಿಸ್ಥಿತಿಯನ್ನು ಸಹಜವಾದ ಪಾರು ಮಲ್ತ ಬಿಡ್ಪೇರು. ಇಂದೆರ್ದು ಮಸ್ತ್ ಪರತ್ ಸ್ವಭಾವಲು ಸಮಾಪ್ತಿಯಾದ ಬಿಡ್ಪುಂಡು. ಸ್ವಯಂಡು ಆತ್ಮಿಕ ಭಾವರ್ದು ತೂಪುನೆರ್ದು ಭಾವ ಸ್ವಭಾವದ ಪಾತ್ರಗಳು ಸಮಾಪ್ತಿಯಾದ ಬಿಡ್ಪುಂಡು. ಅಂಚನೆ ಎದುರಿಸವನಂಚಿನ ಸರ್ವಶಕ್ತಿಯು ಮಾತಲ ನಿಖಲಡ ಬತ್ತು ಬಿಡ್ಪುಂಡು. ಸ್ಲೋಗನ್: ಸಂಕಲ್ಪದ ಒಂಜಿ ಹೆಜ್ಜೆ ನಿಖಲಿನೆತ್ತಂಡ ಸಹಯೋಗದ 1000 ಹೆಜ್ಜೆ ಭಾವನಾದುಪ್ಪುಂಡು. ಅವ್ಯಕ್ತ ಸೂಚನೆಗಳು: ಸದಾ ಹರ್ಷಿತ ಆದುಪ್ಪೇರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊಲ್ಲೆ ಸಹನಶೀಲಾಲೆ. ಏರು ತಮ್ಮ ಬೊಕ್ಕ ಬೇತೆಕ್ಲನ ಕಳೆದು ಪೋಯಿನೇನು ತೂಪುಜೇರು. ಸೆಕೆಂಡ್ ಪುಲ್ ಸ್ಟಾಪ್ ದೀಪೇರು ಅಕುಲು ಸರಳ ಚಿತ್ತ ಆದುಪ್ಪೇರು. ಬೊಕ್ಕ ಏರು ಸರಳ ಚಿತ್ತ ಆದುಪ್ಪೇರು ಅಕುಲ ಕಣ್ಣೆರ್ದು ಮೌನೆರ್ದು ಚಲನೆರ್ದು ಮಧುರತೆ ಅತ್ತನ ಹರ್ಷಿತ ಮುಖತೆ ಪ್ರತ್ಯಕ್ಷ ರೂಪೊಡು ತೂಯರೆ ಬರ್ಪುಂಡು. ಇಂಚಿನ ಸರಳ ಚಿತ್ತ ಸ್ಥಿತಿ ಉತ್ತಿನಕುಲು ಬೇತೆಕ್ಲಿನ ಸಹ ಸರಳ ಚಿತ್ತಾದು ಮಲ್ಪೇರು. ಸರಳ ಚಿತ್ತ ಪಂಡ ವಾ ಪಾತೆರ ಕೇನ್ವೇರು ತೂಪೇರು ಮಲ್ಪೇರು ಅವು ಸಾರ ಇತ್ತಾದುಪ್ಪುಂಡು. ಬೊಕ್ಕ ಸಾರುಣೆ ತೆತಮೇರು. ಅಚ್ಚಾ, ಓಂ ಶಾಂತಿ.